ಫ್ರೆಂಡ್ಸ್ ಮುಲ್ಪದಲ್ಲಿ ಪೊಲೀಸ್ ಮಾಮೂಲ್ಲೇರು ಮುಲ್ಪ ಸ್ಕೂಲ್ಡ್ ಬರ್ನಾಗ ಒಂದು ಬ್ರಿಡ್ಜ್ ಶೋಕ್ ಇತ್ತು ನಾಂಡು ಇತ್ತೆ ಫುಲ್ ಪೋತುಂಡು ಫ್ರೆಂಡ್ಸ್ ಟ್ರೀ ಪಾರ್ಕ್ದ ಕೈಲಾಸ ತೂಲೆ ಹಾಯ್ ಫ್ರೆಂಡ್ಸ್ ವೆಲ್ಕಮ್ ಟು ಮೈ ಚಾನಲ್ ತೂಲೆ ಫ್ರೆಂಡ್ಸ್ ಇತ್ತೆ ಎಂಕಲು ಸಾಲುಮರದ ಥಿಮ್ಮಕ್ಕ ಟ್ರೀ ಪಾರ್ಕ್ ಇದ ಎಂಕಲ್ ಸ್ಟಾರ್ಟಿಂಗ್ ಬರ್ನಾಗ ಇಂಚ ಟ್ರೀ ತ ಒಂಜಿ ಸಿಕ್ಕು ತೂಲೆ ಫ್ರೆಂಡ್ಸ್ ಇತ್ತೆ ಮಸ್ತ್ ಜನ ಜೋಕುಲ್ ಪೂರ ಟ್ರಿಪ್ ಬರೊಂದುಲ್ಲೆರ್ ಒಂದು ಪ್ಲೇಸ್ಗೆ ಫ್ರೆಂಡ್ಸ್ ಎಂಕಲ್ ಇತ್ತೆ ಮಸ್ತ್ ಮಸ್ತ್ ಕ್ರಿಯೇಟಿವಿಟಿ ತುಕ್ಕ ಫ್ರೆಂಡ್ಸ್ ಒಂದು ಪ್ಲೇಸ್ ಮಸ್ತ್ ಶೋಕ್ ಉಂಡು ಹಾಯ್ ಫ್ರೆಂಡ್ಸ್ ಮುಲ್ಪದಲ್ಲಿ ಪೊಲೀಸ್ ಮಾಮೂಲ್ಲೇರು ಮುಲ್ಪ ये सब क्या देखना पड़ रहा है अच्छा है मैं अंधा हूँ ಆಯ್ತಲ್ಲ ಟೀಚರ್ಸ್ ಮಗಳು ಮದುವೆ ಯಾನ್ ನಡಪ್ಪು ಅಗಲಿಗೆ ತುಳುಲು ಅರ್ಥ ಆಗುದಿದ್ದಾನೆ ಬಲೆ ಅಯ್ಯಯ್ಯ ಅವರೇ ಜನ ಮತ್ತೆ ಗುಡು ಗುಡು ಗೊತ್ತು ತೂಲೆ ಮೊಗಲ್ಪುರ ಬೆಳ್ತಂಗಡಿ ಸ್ಕೂಲ್ದ ಜೋಕುಲು ಹಸಿರು ಕರ್ನಾಟಕ ಟೈಮ್ ಎಂಕಲ್ ಹೈಸ್ಕೂಲ್ಡ್ ಬರ್ನಾಗ ಒಂದು ಬ್ರಿಡ್ಜ್ ಶೋಕ್ ಇತ್ತು ನಾಂಡು ಇತ್ತೆ ಫುಲ್ ಪೋತುಂಡು వావ్ షోక్ ఉండతా ఇంకా మా పిల్లి తెలియదా వావ్ మస్తు షోక్ ఉండు ఫ్రెండ్స్ ಒಂದು ಪ್ಲೇಸ್ ಫ್ರೆಂಡ್ಸ್ ಪೂರಾ ಗುಲ್ಲ ಫುಲ್ ವಿಡಿಯೋ ತೂಲೆ ಕಮೆಂಟ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ
ಕಂಬಳಿ ಹುಳನ ಹುಂಚೆಪ್ಪುಂಡ ಉಂಡದ ಜೀರುಂಡೆ ಚಿಪ್ಪು ಹಂದಿ ಅಬ್ಬೋ ಈಕಿತ ಜೀವ ಓಡದ ಮನೇಲಿ ಅಂಚಿಡ್ ಪ್ಲೇಸ್ ಉಂಟು ಅಂಚಿಪ್ಪು ಅಂಚಿಡ್ ಮಸ್ತ್ ಸ್ಟ್ಯಾಚ್ಯೂ ಉಂಟು ಬಸವನ ಹುಲ್ಲು A snail can sleep for 3 years. One hour later. A few moments later. One eternity later. Congratulations, brother. Congratulations. ಮೂಲತಲ್ಲ ಕಂಬಳದ ವಾವ್ ಮಸ್ತ್ ಶೋಕುಂಡೊಂದು ಇಂಕ ಲಾಸ್ಟ್ ಟೈಮ್ ಬರ್ನಾಗ ಒಂದು ಪೂರ ಓಲ ತೂತುಜ ಈತ ಸುತ್ತದುಜ ವಾವ್ ಕಂಬಳದ ಮಸ್ತ್ ಶೋಕ ಆತಂಡು ಫಾಲ್ಸ್ ಲ ಉಂಡು ಫಾಲ್ಸ್ ಹಿಡಿತೆ ವಿಂಟರ್ ಸೀಸನ್ ಅತ್ತೆ ಅಂಚ ಅದು ನೀರಿಚ್ಚಿ ಅಂಡ ಪ್ಲೇಸ್ ಮಾತ್ರ ಸೂಪರ್ ಉಂಡು ತುಲೆ ಮುಂದೇನಾ ವಿಟಮಲ್ಲ ಒಂದು ಪ್ರಾಣಿ ಒಂದು ಹಾಕ ಕೋಣನ ಸ್ಟೇಟ್ ಬರ್ಡ್ ఉందమ్మ ಕರ್ನಾಟಕದ Wait a minute. Who are you? ಕರ್ನಾಟಕದ ವಾವ್ ರಾಜ್ಯ ಪ್ರಾಣಿ ಫ್ರೆಂಡ್ಸ್ ಟ್ರೀ ಪಾರ್ಕ್ದ ಕೈಲಾಸ ತೂಲೆ ಪ್ಲೇಸ್ ಇಷ್ಟ ಅಂಡಿಡ ಹೊರ ವಿಸಿಟ್ ಕೊರ್ದು ತೂಲೆ ಮಸ್ತ್ ಶೋಕ್ ಉಂಡು ಪ್ಲೇಸ್ ಮಾತ್ರ ಇಂಕಲಿತೆ ಪೋಂದುಲ್ಲ ಇನಿತ ಲಾಗ್ ಇನಿ ಇತೆಕ್ ಮುಗಿಂಡು ಪೂರಗುಲ್ಲ ವಿಡಿಯೋನ್ ಫುಲ್ ತೂತಿನೈಕ್ ಥ್ಯಾಂಕ್ ಯು ವಿಡಿಯೋನ್ ಪೂರ ತೂವೊಂದಿಪ್ಲೆ ಸಪೋರ್ಟ್ ಮಲ್ಪುಲೆ ಏರ್ ಮಾತ ಒಂದು ಪ್ಲೇಸ್ಗ್ ಬೈದರ್ ಕಮೆಂಟ್ ಮಲ್ಪುಲೆ ನನ್ನಲ ಮಸ್ತ್ ಮಸ್ತ್ ಲಾಗ್ ಪಾಡ್ರಿಗ್ ಸಪೋರ್ಟ್ ಮಲ್ಪುಲೆ ಪೂರ ಗಲೆಗ್ಲ ಶೇರ್ ಮಲ್ತು ಸಬ್ಸ್ಕ್ರೈಬ್ ಮಲ್ಪುಲೆ